ಹಾಯ್ ಮತ್ತಿರಗ್ಲ ಹೈ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಚೆನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನ್ನು ನಾನು ಬೈಯಡ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ದಾಯಕ್ ಪಂಡ ಇದು ನಾನು ಬೈಯಡ್ ವ್ಲಾಗ್ ಸ್ಟಾರ್ಟ್ ಮಲ್ಪನೆ ಇಟ್ಟಿಸಿ ತೆಡಿಲ್ಲ ಬರೋದು ಪೋಡಿಗೆ ಉಂಡು ಅದು ತೆಡಿಲ್ ಬರೋದು ಮಧ್ಯಾಹ್ನ ಉಂಡತಿ ಇದ್ದ ಮುಟ್ಟು ಈಟ್ ಜೋರ್ಸಕ್ಕೆ ಇತ್ತಂದು ಬರ್ಸ ಬತ್ತಂದು ಮಾರ್ರೆ ಭಾರಿ ಶೋಕುದ ಏನು ರಪ್ಪ ಪೋದು ಒಂಚೂರು ಮೋಡಾಗಿಂದ ರಪ್ಪ ಪೋದು ನೀಯಂ ಬತ್ತೆ ಬಕ್ಕ ಹಿಂಗೆ ತೆಡಿಲ್ ಬನ್ನ ಪೋಡಿಗೆ ಹಾಕ್ಕೊಂಡು ಇದೇ ಪೋರಿಗೆ ಅಂಚ ರಪ್ಪ ನೀಯಂದ್ಲ ಬತ್ತೆ ಅಂಜ ರಪ್ಪ ವಿಡಿಯೋಲ ಸ್ಟಾರ್ಟ್ ಮಾಡ್ತೆ ಬಕ್ಕ ಬರ್ಸ ಏತು ಜೋರು ಬೈದೇನೆ ನಿಕ್ಲಿಕ್ಕೆ ಅಂತ ತೋಚಾವೆ ಅಲ್ಲಿ ಬರ್ಸ ಸ್ಟಾರ್ಟ್ ಆಣಾತೆ ಜಸ್ಟ್ ಇತ್ತೆ ಬತ್ತಿನಾತೆ ಬರ್ಸ ಒಂದು ಎಲ್ಲೂರು ತೇರಿಗೆ ಪೊಲ ಬರ್ಸ ಬರ್ಪುನು ಒಂಜಿ ನಾಲ್ಪನೆ ಅಂಡೆ ಒಂದು ಬರ್ಸ ಪಿನಿ ಕೋಡೆ ಬೈದಂಡ ಜಾಸ್ತಿ ತೇರಿಗೆ ಜನಲ ತಂದು ಹೊರಂಚು ಚಂಡೆ ಅನೆ ಬಕ್ಕ ಮಾತಿರಗಿಲ್ಲ ಮೂಡ್ ಆಫ್ ಆಪುಂಡತಿ ಬರ್ಸ ಬರ್ಪುಂಡ ದಾನೆ ಬಂದು ಜನ ಫುಲ್ಲು ತೇರು ಪೋರ ಚೂರು ಉದರ್ಸನೆ ಮಲ್ದಿರು ಜನ ಫುಲ್ಲತಿ ಆನ್ಲ ಉದರ್ಸನೆ ಮಲ್ದಿವೆ ತೇರು ಪೋಟಿ ಬರ್ಸ ಅನ್ನದ ಚಂಡೆ ಆಪಣ ದಾನೆ ಅಂದು ಬಕ್ಕಂತ ಜೋರು ಬರ್ಸ ಬರ್ತಂಡು ನೆಲ ಸಮ ಚಂಡಿ ಆಪಿನದು ಬರ್ಸ ಬೈದಿಂಡು ಮೊರಾಣಿ ಫಸ್ಟ್ ದಿನ ಬರ್ಸ ಬೈದಿನತ್ತೆ ಆತು ಬರ್ಸ ಇಚ್ಚಿ ಅಂಡ್ ಐದು ತೊಂದೆ ಕಮ್ಮಿ ಬರ್ಸ ಬೈತಿಂಡು ಅಂತೆ ತಂಡ ಅಂಡು ಐದು ಬೊಕ್ಕ ಎಂಕುಲು ಕೊಕ್ಕರ್ ಮೀನಿಗೆ ತೊಂದಿತ್ತ ಮೀಡಿಯಮ್ ಸೈಜ್ ಮಲ್ಲಲತ್ತು ಕಿಂಜಲತ್ತು 100 ರೂಪಾಯಿಗೆ 10 ಕೊರ್ದಿತ್ತೆ ಮೀನು ಓಕೆ ತೋಚಿಂಡು ಬೊಕ್ಕ ಮೀನ್ಲ ಲಾಯ್ಕಿತ್ತಂದಲ್ಲ ಮೀನು ನಸೆ ಹತ್ತಿಚಿತ್ತೆ ಅರೆಗಲದ ಮೀನ್ತೆ ಸೆಕೆಟ್ಟದಲ್ಲ ಉಂದಾಪುಣದು ಸಾಫ್ಟ್ ಅಂಚಾತಿಚ್ಚಿ ಮೀನು ಲಾಯ್ಕಿತ್ತಂಡು ಕೊಕ್ಕರ್ ಮೀನು ಕ್ಲೀನ್ ಮಲ್ಪೊಡುಂದಿಲ್ಲ ಯಾನೈತೆ ಮಲ್ಪೆ ಮಾಮಿಗೆ ಬೇಗ ಪುಣ್ಗೆ ಕುಲ್ಲುದು ಮೀನು ಮಲ್ಪರೆ ಆಪುಜಿ ಬಂದೇರು ಯಾನೆ ಕ್ಲೀನ್ ಮಲ್ಪೆ ಬತ್ತೆ ಮೀನು ಕ್ಲೀನ್ ಮಲ್ತು ಪೂರ ದೀತೇನೆ ನೆಕ್ಕಿತ್ತೆ ಫ್ರೈ ಮಲ್ಪರಕ್ಕೆ ಮಸಾಲ ತಾಗೋಡು ಮೀನು ಫ್ರೆಶ್ ಉಂಡು ಪಂಡಿತೆ ಲಾಯ್ಕುಂಡು ಬೊಕ ಒಂದು ಫ್ರೈಕ್ ಬಸ್ತ್ ಶೋಕ್ ಹಾಪುಂಡು ಇಂಕ ರಸಡ್ದು ಫ್ರೈಕ್ ಲಾಯ್ಕ್ ಹಾಪಿನ ಅಂಚತೆ ಎಣ್ಣೆ ಫ್ರೈ ಮಲ್ಪರೆ ನೆಕ್ ಮಸಾಲ ರೆಡಿ ಮಲ್ಪೆ ಮಸಾಲೆಗೂ ಬೆಳ್ಳುಳ್ಳಿ ಬೊಕ ಬ್ಯಾಡಗಿ ಮುಂಚಿ ಟೊಮೆಟೊ ಮಂಜೊಲು ಪುಳಿ ನೀರುಳ್ಳಿ ಉಪ್ಪು ಶುಂಠಿ ಎಡ್ಡೆ ಮುಂಚಿ ಈತು ವಸ್ತಿದ್ದೆ ತಂದೆ ನೀನು ಲಾಯ್ ಕೊಂಚ ಪೇಸ್ಟ್ ಮಲ್ಪೊಡು ಮಿಕ್ಸಿಗೆ ಪಾಡ್ದು ಒಂದು ಶೋಕ್ ಹಾಪುಂಡು ನಮಕ್ ಕಲ್ಲರ್ಲ ಬರ್ಪುಂಡು ಟೊಮೆಟೊ ಪಾಡ್ನೆಟ್ ಹಸ್ರದು ಪಕ್ಕ ಪುಳಿಕ್ಲ ಹಾಪುಂಡು ಐತೆ ಮಿಕ್ಸಿಗೆ ಪಾಡೊಂಡತುಲೆ ಲಾಯ್ಕ್ ಮಲ್ತೊಂಜಿ ಪೇಸ್ಟ್ ಮಲ್ತೊನು ಏನು ಮೀನು ಇಂಚವರ ಟ್ರೈ ಮಲ್ತದ್ದು ತೂಲೆ ಪಕ್ಕ ನೀರುಳ್ಳಿ ಪೂರ ಜಾಸ್ತಿ ಪಡ್ರಲ್ಲಿ ಒಂಚಿ ಕಿಂಜ ಸೈಜ್ದ ಪಡ್ಲೆ ಜಾಸ್ತಿ ಪಣ್ಣೊಂತೆ ಅಂಟು ಜಾಸ್ತಿ ಹಾಕೊಂಡು ತುಲೆ ಲಾಯ್ಕ್ ಕಲ್ಲರ್ ಬೈತನು ಬಂದು ಭಾರಿ ಶೋಕ್ ಹಾಪುಂಡು ಒಂದು ನಮ್ಮ ಐತ ಅರೆಪ್ ಮಲ್ಪೋತುಲೆ ಅವು ಕೆಂಪಾದ ಭಾರಿ ಶೋಕ್ ತೋಚುಂಡು ಬೊಕ್ಕ ಟೇಸ್ಟ್ಲ ಲಾಯ್ಕ್ ಇಪ್ಕೊಂಡು ಒಂದು ಅರೆಪ್ನ ಒಂಜಿ ಬಟ್ಟಲ್ಗೆ ಪಾಡೋನ್ವೆ ಬೊಕ್ಕ ಪೂರ ಮೀನಿಗೆಲ್ಲ ಮಸಾಲ ತಾಗವೇನು ಮೀನು ಪಾಡ್ದಿತ್ತೆ 10 ಮೀನು ಇತ್ತಂಡು ಮೀಡಿಯಮ್ ಸೈಜ್ ಮಲ್ಲಲತ್ತು ಎಕ್ದಮ್ ಕಿಂಜಲತ್ತು ಮೀಡಿಯಮ್ ಸೈಜ್ದ ಮೀನು ಇತ್ತಂಡು ಬರ್ತದ್ದು ದೀತೈತೆ ಈಗ ಮಸಾಲ ತಾಗವೆ ಶೋಕ್ ಹಾಕೊಂಡು ಒಂದು ಪುಳಿ ಪಾಡ್ತೀನಿ ನಾನು ನಿಕುಲ್ ಲಿಂಬೆ ಪುಳಿ ಇಚ್ಚಂಡ ಓಲ ವಿನಿಗರ್ ಆಡ್ ಪಾಡೋಲಿ ಮಸಾಲ ಪೂರೆಕ್ಲ ಜಿಂಜಾಗ ನಮ್ಮೈತೆ ಇಂಕ್ ರವಾ ಫ್ರೈ ಮಸ್ತ್ ಇಷ್ಟ ನಿಕ್ಲೆಗೆ ರವಾ ಫ್ರೈ ಇಷ್ಟ ಆಗ್ತದೆ ಇಂಚೆ ಡೈರೆಕ್ಟ್ಲ ಫ್ರೈ ಮಲ್ಪೊಲಿ ಚೂರು ಕಾರ್ನ್ಫ್ಲವರ್ ಪಾಡೋನ್ಲೆ ಅದಾಗ ಮಸಾಲಕ್ಕೂ ಮಸಾಲ ಪೂರ ಆದು ಸೆಟ್ ಆದು ಆಯ್ತುಲೆ ಮಸಾಲನ ಪೂರ ತಾಗಾದು ಒಂಜಿ 2-3 ಗಂಟೆ ಬುಡ್ದು ಫ್ರೈ ಮಲ್ಪೆ ನಾನು ಇತ್ತೆ ಫ್ರೈ ಮಲ್ಪರಿಗೆ ಒಂತೆ ರವದೆ ತೊಂದೆ ಒಂತೆ ಅರಿತಿಟ್ಟು ಪಾಡುವೆ 1 ಸ್ಪೂನ್ ಅರಿತಿಟ್ಟು ಪಾಡುವೆ ಶೋಕ್ ಕ್ರಿಸ್ಪಿ ಅದು ಬೊಕ್ಕ ಚೂರು ಖಾರ ಉಪ್ಪು ಜಾಸ್ತಿ ಬಿಡ್ಸಿ ಮುಂಚಿದ ಪುಡಿ ಅಂಚೆ ನಾನು ಚೂರು ಉಪ್ಪು నేను ಪೂರ ಸರಿ ಮಿಕ್ಸ್ ಮಲ್ತೊನ್ ಗೌರ ನಿಗಲಿಗೆ ಮೀನು ಫ್ರೈ ಎಂಚ ಇಷ್ಟ ಅಂತ ಕಮೆಂಟ್ ಇಡು ಪನ್ಲೆ ಇಂಕ ರವಾ ಪಾಡ್ದು ಫ್ರೈ ಮಲ್ಪೈತೆ ಅವು ಮಸ್ತ್ ಇಷ್ಟ ಒಂಚಲ ಆಪುಂಡು ಇಂಕ ಅಂಚದಲ್ಲಿ ಜವ್ವೆ ಆವಡು ದಂಡ ರವ ಪಾಡ್ದು ಮಲ್ತಿನ ಮಸ್ತ್ ಇಷ್ಟ ಆಪಿನಿ ಇತ್ತೆ ಮೀನಿನ ರವಟ್ಟು ಮಿಕ್ಸ್ ಮಲ್ತು ಎಣ್ಣೆಡು ಫ್ರೈ ಮಲ್ಪುಗ ಸೆಕೆ ಆತೆ ಸೆಕೆಗೆ ಮೀನು ಎಡ್ಡೆ ಪೂಚಿ ಅದು ಪಕ್ಕ ಉಂದಾಪುಂಡು ಸಾಫ್ಟ್ ಆಪುಂಡು ಆಂಡೆ ಒಂದು ಎಡ್ಡೆ ಇತ್ತಂಡು ಮೀನು ಫ್ರೆಶ್ ಆದಿತ್ತಂಡು ತೆನ್ನ ರಡ್ಡೆ ಮೀನು ಫ್ರೈ ಮಲ್ತೊಂದುಲ್ಲೆ ಬೊಕ್ಕ ಮೀನು ಬೊಕ್ಕ ಫ್ರೈ ಮಲ್ಪುವೆ
ಎಣ್ಣೆ ಬೆಚ್ಚೋಗಿದೆ ತಾರದೆಣ್ಣೆ ಅವೆ ತಾರದೆಣ್ಣೆಗಿತ್ತೆ ಬೀರ್ಸೊಪ್ಪು ಪಾಡುವೆ ಅವು ಒಂಜಿ ಫ್ಲೇವರ್ ಉಂಡತೆ ಭಾರಿ ಶೋಕ್ ಆಪುಂಡು ಕುಕ್ಕರ್ಗ್ಲ ಶೋಕ್ ಆಪುಂಡು ಬೊಕ ಬಂಗಡೆ ಫ್ರೈಕ್ ಪೂರ ಶೋಕ್ ಆಪುಂಡು ಅವು ಬಿರ್ಸೊಪ್ಪು ಪಾಡ್ದೈತೆ ಮಿತ್ ಮೀನು ದೀಪ ಆಯ್ತು ಫ್ಲೇವರ್ ಭಾರಿ ಶೋಕ್ ಆಪುಂಡು ಅಲ್ಲ ತಾರದಿನ ನಮ್ಮ ಹೂ ಮೀನ್ಲ ಫ್ರೈ ಮಲ್ಪದೆ ಅತ್ತೆ ಬೇತೆ ಹೂಲ ತಿಂಡ್ರೆಲ್ಲ ಫ್ರೈ ಮಲ್ಪತ್ತೇವೆ ಶೋಕು ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನಮ್ಮ ತಾರದೆಣ್ಣೆ ತಿಂಪಿನಗಲ ಮಸ್ತ್ ಇಷ್ಟ ಆಪುಂಡು ಮತ್ತು ಒಂಜಿ ಸೈಡ್ ಕಾಯ್ದುಂಡು ಮೀನು ಮೀಡಿಯಂ ಫ್ಲೇಮ್ ತಿದಿತ್ತೆ ಕೂಡ ಒಂದು ಸೈಡ್ ಟರ್ನ್ ಮಲ್ಪಾಡ್ವೆ ಮಸ್ತ್ ಶೋಕ್ ಆಪುಂಡು ಇಂಚ ಫ್ರೈ ಮಲ್ತುಂಡ ಖಾಲಿ ಮಸಾಲ ಫ್ರೈ ಮಲ್ಪೋಡು ಒಂಚೂರು ಕಾರ್ನ್ಫ್ಲೋರ್ ಪಾಡ್ಲೆ ಮಸಾಲೆಗು ರೆಡ್ ಸೈಡ್ ಇಲ್ಲ ಲಾಯ್ಕ್ ಕಾಯ್ದನ್ ಟರ್ನ್ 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 ಮಲ್ತದೆ ಅನ್ ಕಾಯ ಉಂಡೆ ನನಗೆ ಗೆತ್ತದ ಒಂಚು ಪ್ಲೇಟಿಗೆ ಪಾಡ್ವೇನು ಮೀನು ಫ್ರೈ ರೆಡಿ ಆತುಂಡು ಇಷ್ಟ ಒಂದು ಲೈಕ್ ಮಲ್ಪರೆ ಮತ್ತೆ ಮಧ್ಯೆ ಪೊಡ್ಚೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುರ್ಲಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಲ್ತುಂದುಲ್ಲೆ ಓಕೆ ಬಾಯ್.